ಓಂ ಶಾಂತಿ. ಮುರಳಿ ದಿನಾಂಕ 15/2025. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚೋಕ್ಲೆ ನಿಖಲನೊಟ್ಟಿಗೆ ನಿಖಲು ಕೇನೊಲ್ಲೆ ಯಾನ್ ಏತು ಸಮಯ ಬಾಬನ ನೆನಪುಡುತ್ತೆ. ಏತು ಸಮಯ ದೇಹಿ ಅಭಿಮಾನಿ ಸ್ಥಿತಿ ಟುಪ್ಪುವೆ. ಪ್ರಶ್ನೆ: ಅದೃಷ್ಟವಂತ ಚೋಕ್ಲೆ ವಾ ಬಾಬನ ವಾ ಆದೇಶ ಪಾಲನೆ ಮಲ್ಪೇರು ಗೊತ್ತಾರ? ಬಾಬನ ಆದೇಶವಾದಂಡು ಮಧುರ ಚೋಕ್ಲೆ ಆತ್ಮಾಭಿಮಾನಿ ಭಾವ. ನಿಗ್ಲು ಮಾತೆಲ್ಲ ಪುರುಷರಾದುಲ್ಲರು, ಸ್ತ್ರೀಯತ್ತು. ನಿಗ್ಲು ಆತ್ಮಡೆ ಇಡೀ ಪಾತ್ರ ಅಡಕವಾದುಂಡು. ಇತ್ತೆ ಇಂದು ಪರಿಶ್ರಮ ತಂಡ ಅಭ್ಯಾಸ ಮಲ್ಪಲೆ. ಎಂಕ್ಲು ಎಂಚ ಆತ್ಮಾಭಿಮಾನಿ ಆದಪ್ಪು ಇಂದುವೆ ಉನ್ನತ ಗುರಿಯಾದುಂಡು. ಗೀತೆ ಅದೃಷ್ಟನು ಬೆಳಗೊಂದು ಬೈದೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಗುಲು ಗೀತೆని ಕೇಂಡಾರು. ಆತ್ಮಿಕ ಜೋಗುಲು ಪಂಡ ಜೀವಾತ್ಮ ಪಂಡೇರು. ಎಂಕುಲು ಹೊಸ ಪ್ರಪಂಚದ ಅದೃಷ್ಟನು ಪಂಡ ಸ್ವರ್ಗದ ಅದೃಷ್ಟನು ಬೆಳಗಿಸ ಒಂದು ಆತ್ಮಿಕ ಬಾಬನ ಕೈತಲ್ಕುಲ್ದ. ಇತ್ತೆ ಜೋಕುಲು ಆತ್ಮಾಭಿಮಾನಿ ಅವಡಾಪುಂಡು. ಇಂದುವೆ ಮಸ್ತ್ ಮಲ್ಲ ಪರಿಶ್ರಮ ಆದಂಡು. ನಿಕ್ಲಿನ ಆತ್ಮ ಪಂದು ತಿರಿಲಿ ಬೊಕ್ಕ ಎನ್ ಆತ್ಮ 84 ಜನ್ಮನು ದೇತೊಂದು. ಕೆಲವೊಂದು ಸರಿ ವಕೀಲ, ಕೆಲವೊಂದು ಸರಿ ವೈದ್ಯ ಆದುಲ್ಲೆ ಬಂದು ತೆರಿಯುಲ್ಲೆ. ಆತ್ಮ ಪುರುಷಾರ್ಥುಂಡು. ಮಾತಿರ್ಲ ಸಹೋದರರೇ ಹೊರತು ಸಹೋದರಿಯರತ್ತು. ಇಂದು ಎನ್ನ ಶರೀರವಾದುಂಡು ಬಂದು ಆತ್ಮ ಪನ್ಪುಂಡು. ಈ ಲೆಕ್ಕೊಡ್ದು ಆತ್ಮ ಪುರುಷಾಂಡು, ಈ ಶರೀರ ಸ್ತ್ರೀಯಾಂಡು. ಪ್ರತಿಯೊಂಜಿ ಪಾತಿರನು ಎಡ್ಡೆ ತೆರಿಯನೊಡಾಪುಂಡು. ಬಾಬಾ ಮಸ್ತ್ ವಿಶಾಲ ಸೂಕ್ಷ್ಮ ಬುದ್ಧಿದಕ್ಲಾದ ಮಲ್ಪೇರು. ನಿಕುಲತೆ ತೆರಿಯುಂದರು ಏನಾತ್ಮ 84 ಜನ್ಮನ್ನು ತಂದೆ. ಆತ್ಮೊಡೆ ಎಡ್ಡೆ ಅತ್ತಂಡ ಹಾಳು ಸಂಸ್ಕಾರ ಉಂಟು. ಆ ಸಂಸ್ಕಾರದ ಅನುಸಾರ ಶರೀರಲ ಅವೇ ರೀತಿ ದಿಕ್ಕೊಂಡು ಮಹತಲ ಆತ್ಮದ ಮಿತ್ತ ಆಧಾರಿತವಾದುಂಡು. ಇದು ಮಸ್ತ್ ಮಲ್ಲ ಪರಿಶ್ರಮ ಆದುಂಡು. ಜನ್ಮ ಜನ್ಮಾಂತರ ಲೌಕಿಕ ಅಪ್ಪನು ನೆನಪು ಮಾಡ್ತಾರೆ. ಈತ ಪಾರಲೌಕಿಕ ಅಪ್ಪನು ನೆನಪು ಮಲ್ಪುಡಾಪುಂಡು. ನಿಕ್ಲೇನು ಪದೇ ಪದೇ ಆತ್ಮ ಪಂದು ತಿರಿಯುಡಾಪುಂಡು. ಏನಾತ್ಮ ಈ ಶರೀರನು ದೇತನು ಇತ್ತೆ ಏನಾತ್ಮಗೂ ಬಾಬಾ ಓದವಿರು. ಇನ್ನು ಆತ್ಮಿಕ ಜ್ಞಾನವಾದುಂಡು. ಓಯಿನ ಆತ್ಮಿಕ ಭಾವನೆ ಕೊಡ್ತಿರು. ಸುರುಸುರುತ ಮುಖ್ಯ ಪಾತ್ರದ ದಾಂಡ ಜೋಕ್ಲು ಆತ್ಮಾಭಿಮಾನಿ ಅದು ಪಡ. ಆತ್ಮಾಭಿಮಾನಿ ಅದು ಒಪ್ಪುನವು ಮಸ್ತ್ ಮಲ್ಲ ಉನ್ನತ ಗುರಿಯಾದ. ಜ್ಞಾನದಲ್ಲ ಕಷ್ಟ ಅತ್ತು. ಜ್ಞಾನೋಡು ಪರಿಶ್ರಮ ಇಜ್ಜಿ ಸೃಷ್ಟಿಚಕ್ರನು ತೆರೆಯುಣ್ಣವು ಚರಿತ್ರೆ ಭೂಗೋಲವಾದುಂಡು. ಶ್ರೇಷ್ಠ ಅತಿ ಶ್ರೇಷ್ಠ ಬಾಬಾ ತುಲ್ಲಿರು. 5 ಬೊಕ್ಕ ಸೂಕ್ಷ್ಮವತನದ ದೇವತೆ ಆದುಲ್ಲಿರು. ವಿಶ್ವದ ಚರಿತ್ರೆ ಭೂಗೋಳ ಮನುಷ್ಯ ಸೃಷ್ಟಿ ಉಂಡು. ಓಬೆ ಸೂಕ್ಷ್ಮವತನ ಮೂಲವತನೋಡು ಚರಿತ್ರೆ ಭೂಗೋಲ ಅವು ಶಾಂತಿಧಾಮ ಆದುಂಡು. ಸತ್ಯುಗ ಸುಖಧಾಮ, ಕಲಿಯುಗ ದುಃಖಧಾಮ ಆದುಂಡು. ಮುಲ್ಪ ರಾವಣ ರಾಜ್ಯೋಡು ಏರೆಗಳ ಶಾಂತಿ ದಿಕ್ಕರೆ ಸಾಧ್ಯ ಇಚ್ಚಿ. ಇತನಿಗಳು ಜೋಕುಲೆಗ್ ಜ್ಞಾನ ದಿಕ್ಕದಂಡು. ಎಂಕ್ಲ ಆತ್ಮ ಶಾಂತಿಧಾಮದ ನಿವಾಸಿ ಆದುಲ್ಲ. ಕರ್ಮ ಮಲ್ಪೆರೆಗಾದಿ ಕರ್ಮೇಂದ್ರಿಯಗಳು ತಿಗದಂಡು. ಕರ್ಮ ಮಲ್ಪಡು ಮಲ್ಪಂದೆಪ್ಪಾಡು. ಎಂಕ್ಲಂತೂ ಆತ್ಮ ಆದುಲ್ಲ. ಎಂಕ್ಲ ಸ್ವಧರ್ಮ ಶಾಂತಿ ಆದುಂಡು. ಕರ್ಮ ಯೋಗಿಲತ್ತೆ. ಕರ್ಮಲ್ಲ ಅವಶ್ಯವಾದ ಮಲ್ಪಡಾಪುಂಡು. ಏಪಲ ಕರ್ಮ ಸನ್ಯಾಸಿಯರೇ ಸಾಧ್ಯ ಇಚ್ಚೆ. ಇಂದು ಸಹ ಈ ಸನ್ಯಾಸಿನ ಪಾತ್ರ ಆದುಂಡು. ಇಲ್ಲಿ ಮಠನು ಬುಡ್ದು ಪೋಪೆರು, ಭೋಜನನು ತಯಾರು ಮಲ್ಪುಚೆರು, ಗೃಹಸ್ಥಿಲೆಡ್ದು ನಟ್ಟುವೆರು ಕೂಡ ಆ ಗೃಹಸ್ಥಿಲ್ನ ಕೈತಲೆ ತಿನ್ನೊಂದುಪ್ಪಿರುತ್ತೆ. ಇಲ್ಲಿ ಮಠನು ಬುಡ್ದು ಕೂಡ ಕರ್ಮನಂತೂ ಮಲ್ಪಿರು. ಕರ್ಮ ಸನ್ಯಾಸ ಅಂತ ಸಾಧ್ಯ ಇಚ್ಚೆ. ಏಪ ಆತ್ಮ ಶಾಂತಿ ಧಾಮಡುಪ್ಪುನು ಅಪಗ ಕರ್ಮ ಸನ್ಯಾಸ ಆಪುಂಡು. ಅಲ್ಪ ಕರ್ಮೇಂದ್ರಲು ಇಜ್ಜಿ ಬಂದಿತ್ತಂಡ ಕರ್ಮನು ಎಂಚ ಮಲ್ಪೇರು. ಇಂದಕ್ಕೆ ಕರ್ಮಕ್ಷೇತ್ರ ಬಂದು ಪನ್ಪೇರು. ಕರ್ಮಕ್ಷೇತ್ರಡು ಮಾತ್ರ ಬರಡಾಪುಂಡು. ಅವು ಶಾಂತಿಧಾಮ ಅತ್ತಂಡ ಮೂಲವತನ. ಎಂಕ್ಲು ಆತ್ಮ ಬ್ರಹ್ಮತತ್ವದ ಲೀನಾಪ ಪಂದತ್ತು ಎಂಕ್ಲು ಶಾಂತಿಧಾಮದ ನಿವಾಸಿ ಆದಿಲ್ಲ. ಮುಲ್ಪ ಕರ್ಮಕ್ಷೇತ್ರಗೂ ಪಾತ್ರಣ ಅಭಿನಯ ಮಲ್ಪೆರ್ ಇಂದು ವಿಸ್ತಾರದ ಪಾತ್ರರಾದುಂಡು. ಸಾರ ರೂಪಡಂತೂ ಪನ್ಪೆರು ನಿಕ್ಲೆನ್ ಆತ್ಮ ನಿಶ್ಚಯ ಮಲ್ಪೆರು ಬೊಕ್ಕ ಬಾಬನು ನೆನಪು ಮಲ್ಪೆರು. ಅಪ ವಿಕರ್ಮಲು ವಿನಾಶ ಪುನದಿಕ್ ಭಾರತದ ದುಂಬುದ ಯೋಗ ಬಂದು ಪನಡಾಪನು. ವಾಸ್ತವಡಿನಿಕ್ ಯೋಗತ್ತು ನೆನಪು ಬಂದು ಪನೋಡು. ಇಂದೆಟ್ಟು ಪರಿಶ್ರಮ ಉಂಡು. ಮಸ್ತ್ ಕೆಲವರೆ ಯೋಗಿಯಾದುಪ್ಪೆರು. ಯೋಗದ ಶಿಕ್ಷಣ ಸುರುಕು ಬೋಡು ಐದು ಬೊಕ್ಕ ಜ್ಞಾನ ಸುರುಸುರುಕು ಭಾವನ ನೆನಪಾದುಂಡು. ಭಾವ ತೆರಿಪೇರು ದೇಹಿಯ ಅಭಿಮಾನಿಯಾಲೆ ಇದು ಆತ್ಮಿಕ ನೆನಪುದ ಯಾತ್ರೆಯಾದುಂಡು. ಜ್ಞಾನದ ಯಾತ್ರೆ ತೆನೆಟ್ಟು ಮಸ್ತ್ ಪರಿಶ್ರಮ ಪಡಾಪುಂಡು. ಏರಾಂಡಲ ಭಲೆ ಬೀಕೆ ಬಂದು ಲೆತೊನೊಲಿ ಆಂಡ ಬಾಬನು ನೆನಪು ಮಲ್ಪುಜೆರು. ಬಾಬಾ ಬತ್ತದು ಬ್ರಹ್ಮನ ಮೂಲಕ ನಿಕುಲು ಜೋಕುಲಿನ ದೇಹಿ ಅಭಿಮಾನಿಯಾದ ಮಲ್ಪೇರು. ಮುಕುಲು ದೇಹಾಭಿಮಾನಿಯಾದುಲ್ಲೇರು. ಇತ್ತೆ ದೇಹಿ ಅಭಿಮಾನಿ ಅಪನ ಪುರುಷಾರ್ಥ ನಡತೊಂದುಂಡು. ಬ್ರಹ್ಮೆ ಭಗವಂತೆ ಅತ್ತು ಮುಲ್ಪಂತು ಮಾತ ಮನುಷ್ಯ ಮಾತ್ರಲ್ಲ ಪತಿತಾದುಲ್ಲೇರು. ಪಾವನ ಶ್ರೇಷ್ಠಾಚಾರ್ಯರು ಒರಿಲ ಇಚ್ಚಿ ಆತ್ಮಗಾದೆ ಪುಣ್ಯಾತ್ಮ ಪಾಪಾತ್ಮ ಪಂದ ಪನೋಡ. ಯಾನಾತ್ಮಗೂ ತೊಂದರೆ ಕೊರೊಚ್ಚಿ ಬಂದು ಮನುಷ್ಯರ್ಲ ಪನ್ಪೇರು. ಆಂಡ ಯಾನಿಯರು ಪನ್ಪೆನ್ ತೆರಿಯೊನುಜೆರು. ಕೇನೋಡಾಪುಂಡು, ಹೇ ಜೀವಾತ್ಮ ನಿಕ್ಲು ತಾತ ಉದ್ಯೋಗ ಮಲ್ಪರು. ಅಪಗ ಪನ್ಪೇರು ಯಾನಾತ್ಮ ಈ ಶರೀರದ ಮೂಲಕ ಇಂಚಿನ ಉದ್ಯೋಗ ಮಲ್ಪೆ. ಆಯ್ನದವರ ಸುರುಸುರುಕಿ ನಿಶ್ಚಯ ಮಲ್ತಂದು ಬಾಬನು ನೆನಪು ಮಲ್ಪಲೆ. ಈ ಆತ್ಮಿಕ ಜ್ಞಾನವನ್ನು ಬಾಬನ ವಿನಃ ತೇಲಕೋರ್ರೆ ಸಾಧ್ಯ. ಬಾಬಾ ವತ್ತದು ದೇಹಿ ಅಭಿಮಾನಿಯಾದ ಮಲ್ಪೇರು. ಎರಾಂಡಲ ಜ್ಞಾನಡು ತೀಕ್ಷ್ಣವಾದ ದುಂಬು ಪೋಯರ್ಡಾಕ್ಲು ಪಕ್ಕ ಆತ್ಮಾಭಿಮಾನಿಯಾದುಲ್ಲಿರು ಬಂದತ್ತು. ಆತ್ಮಾಭಿಮಾನಿಗಳು ಜ್ಞಾನವನ್ನು ಎಡ್ಡೆ ಧಾರಣೆ ಮಲ್ಪೇರು. ಊರಿ ಲೆಕ್ಕನೆ ಮಸ್ತ್ ಜನೊಲ್ಲೇರು ಏರು ಜ್ಞಾನವನ್ನು ಎಡ್ಡೆ ತೆರೆಯೋನೇರು. ಆಂಡ ಶಿವ ಬಾಬನ ನೆನಪನ್ನು ಮರೆತು ಪೋಪೇರು. ಪದೇ ಪದೇ ನಿಕ್ಲಿನ ಆತ್ಮ ಬಂದ ತೆರೆದು ಬಾಬನ ನೆನಪು ಮಲ್ಪಡಾಪುಂಡು. ಇಂದೆಟ್ ಜಿನ್ನಿನ ತರಹ ಆವಡಾಪುಂಡು. ಜಿನ್ನನ ಕಥೆ ಉಂಡು. ಬಾಬಾ ಈ ಕೆಲಸను ಕೊರ್ಪೇರು. ಜೋಕ್ಲೇನನು ನೆನಪು ಮಲ್ಪುಲೆ. ಇಜ್ಜಂದೆ ತನ್ನ ಮಾಯೆ ನಿಕ್ಲೇನ್ ತಿಂದು ಬಿಡ್ಕೊಂಡು ಮಾಯೆ ಜಿನ್ನ ಆದುಂಡು. ಏತು ಬಾಬನು ನೆನಪು ಮಲ್ಪುರ ಆತು ವಿಕರ್ಮಲ್ ವಿನಾಶ ಆಪುಂಡು. ಬೊಕ ನಿಕ್ಲೆಗ್ ಬಾಬನ ಆಕರ್ಷಣೆ ಆಪುಂಡು. ಮಾಯೆ ಉಲ್ಟಾ ಮಲ್ತು ನಿಕ್ಲೇನ್ ಮಸ್ತ್ ಬಿರುಗಾಳಿಟ್ಟು ಕನಪುಂಡು. ಬುದ್ಧಿ ತಿಂದು ನೆನಪು ಎಂಕ್ಲ ಆತ್ಮ ಬಾಬನ ಜೋಕ್ಲಾದುಲ್ಲ ಇಂದು ಖುಷಿ ಪಡಾಪುಂಡು. ದೇಹಾಭಿಮಾನುಡು ಬರ್ಪಣೆದವರ ಮಾಯೆ ಪೆಟ್ಟು ಬರ್ಪುಂಡು. ಆತಮ್ ತಾಯಿನ ಗೊಬ್ಬನು ತೋಚಿಪೈರು ಬಾಯಿಡು ಉಂಗುರನ್ನು ಪಾಡೊಂದು ಲೆಕ್ಕನೆ ಮಾಯಾದ ಬಿಡ್ಪರು. ನಿಕ್ಲೆಗ್ಲ ಸಹ ಒಂಜಿ ವೇಳೆ ಬಾಬನ ನೆನಪುಡು ಇತ್ತಿನಿ ಆಂಡ ಮಾಯ ತೊಂದರೆ ಕೊರ್ಪುಜಿ. ಇಂದೆಟ್ಟೆ ಲಡೈ ನಡಪುಂಡು. ನಿಕ್ಲು ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪುರ ಆಂಡ ಮಾಯೆ ಈ ರೀತಿ ಉಸಿರು ಕಟ್ಟ ಉಂಡು ಪಂಡ ದಂಬು ಕಟ್ಟ ಉಂಡು. ನೆನಪು ಮಲ್ಪರೆಗೆ ಬಿಡುಪುಜಿ. ನಿಕುಲು ಬೇಜಾರಾದ ಮಲ್ಪು ಜೆತ್ತು ಬಿಡ್ಪಾರು. ಮಾಯದೊಟ್ಟಿಗೆ ಈತ ಲಡೈ ನಡಪುಂಡು. ಬಾಕಿ ವಿಶ್ವದ ಚರಿತ್ರೆ ಭೂಗೋಲನು ತೆರಿವು ನಾವು ಕಷ್ಟದಲ್ಲ ಇಜ್ಜಿ. ಎಂಕ್ಲಂತೂ ಮಸ್ತಿ ಎಡ್ಡೆ ತೆರಿಪದು ಕೊರ್ಪ ಬಂದತ್ತು. ನೆನಪುದನೆ ಸುರುಸುರುತ್ತ ಪಾತ್ರರಾದುಂಡು. ಪ್ರದರ್ಶನಡು ಮಸ್ತ್ ಜನ ಬರ್ಪಿರು. ಸುರುಸುರುಕಿ ಪಾಠನು ಕಲ್ಪವಡಾಪುಂಡು. ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊಂಡು ಬಾಬನು ನೆನಪು ಮಲ್ತರಡ ತಮೋ ಪ್ರಧಾನ ಇರುದು ಸತ್ವ ಪ್ರಧಾನ ಅಪರು. ಸುರುಕಿಂದುವೆ ಪಾಠನು ತೆರಿಪವಡಾಪುಂಡು. ಭಾರತದ ಪ್ರಾಚೀನ ಪಂಡ ದುಂಬುದ ಯೋಗನು ಏರ್ಲ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಬತ್ತದು ಕಲ್ಪನೆಗನೆ ಕಲ್ಪೇರು. ಮನುಷ್ಯರು ಮನುಷ್ಯರಿಗೆ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಅಸಾಧ್ಯವಾದುಂಡು. ಸತ್ಯಗುಟಂತು ಪಾವನರೆ ಉಪ್ಪೇರು. ಅಲ್ಪಂತು ಪ್ರಾಲಬ್ಧನು ಭೋಗಿಸವಿರು. ಜ್ಞಾನ ಅಜ್ಞಾನದ ಪಾತೆರ ಉಪ್ಪುಜಿ. ಭಕ್ತಿ ಮಾರ್ಗಡೆ ಬಾಬನ ಲೆಪ್ಪಿರು ಬತ್ತದು ದುಃಖನು ದೂರ ಮಲ್ತದು ಸುಖ ಕೊರ್ಲೆ ಬಂದು ಸತ್ಯತ್ರೇತೆ ಗೊಟ್ಟು ಒವ್ವೇ ಗುರು ಗೋಸೈಲು ಉಪ್ಪುಜೇರು ಅಲ್ಪಂತ ಸದ್ಗತಿ ಪಡೆರುಪ್ಪೇರು. ನಿಕ್ಲು 21 ಜನ್ಮಕ್ಕಾದ ಸದ್ಗತಿನ ಪಡೆಪರು. 21 ಪೀಳಿಗೆಲು 21 ಜನ್ಮದ ಉದ್ಧಾರ ಮಲ್ಪೇರು. ಮಲ್ಪುನಕ್ಲೆ ಬ್ರಹ್ಮಕುಮಾರಿ ಬಂದು ಪನ್ಪೇರು. ಇಂದು ಭಾರತಡೆ ಗಾಯನ ಉಂಡು. ಭಾರತಡೆ ನಿಕ್ಲಿಗೆ 21 ಜನ್ಮದ ಆಸ್ತಿ ದಿಕ್ಕೊಂಡು ಅಲ್ಪ ನಿಕ್ಲು ಒಂಜೆ ದೇವಿ ದೇವತ ಧರ್ಮದ ಕುಲ್ಪರು ಬೊಕ್ಕ ಹೂವೆ ಧರ್ಮ ಒಪ್ಪುಜಿ. ಬಾಬಾತದ ನಿಕ್ಲೇನು ಮನುಷ್ಯರದ್ದು ದೇವತಾತ್ ಮಲ್ಪೇರು. ಪವಿತ್ರ ಒಂದಿನ ವಿನಃ ಎಂಕುಲು ಪಿರ ತಿರುಗುದು ಪಾರೆ ಸಾಧ್ಯ ಎಂಚ ಸಾಧ್ಯ. ಮುಲ್ಪಂತು ಮಾತೆರ್ಲ ವಿಕಾರಿ ಪತಿತಾದುಲ್ಲಿರು ಏರೇರು ಧರ್ಮ ಸ್ಥಾಪಕಾದುಲ್ಲಿರು ಅಕಲು ಕೂಡ ಪಾಲನೆ ಮಲ್ಪೇರು. ಅಕಲ ಧರ್ಮ ವೃತ್ತಿಯ ಒಂದು ಹೋಗುನು ಏರ್ಲ ಪಿರ ತಿರುಗುದು ಪಾರೆ ಸಾಧ್ಯ ಹೆಚ್ಚು. ಓರಿ ಪಾತ್ರಧಾರಿಲ ಪಾರೆ ಸಾಧ್ಯ ಹೆಚ್ಚು. ಮಾತೆರ್ಲ ಸತೋ ಪ್ರಧಾನ ಇರ್ದು ಸತೋ ರಜೋ ತಮೋಡು ಬರೋಡೆ ಅಪಡು ಬ್ರಹ್ಮಗಾದಲ ಬ್ರಹ್ಮಣ ದಿನ ಬ್ರಹ್ಮಣ ರಾತ್ರಿ ಬಂದು ಬಂದ್ಪೇರು. ಐನದವರ ಸೃಷ್ಟಿಡಿ ಕೇವಲ ಬ್ರಹ್ಮ ಒರಿಯಪ್ಪೇರು. ಇತ್ತೆ ನಿಕ್ಲು ಬ್ರಾಹ್ಮಣ ಕುಲ ತಕಲಾದುಲ್ಲರು ನಿಕ್ಲು ರಾತ್ರಿಡುಲ್ಲರು ಇತ್ತೆ ದಿನೋಟು ಪೋಂದುಲ್ಲರು. ನಿಕ್ಲೆ ತೆರಿಪದಿರು ಏತು ಸಮಯ ಪೂಜ್ಯ ತನಟ್ಟು ಏತು ಜನ್ಮಲು ಪೂಜಾರಿ ಅಪ್ಪರು. ಓಡೆ ಮುಟ್ಟ ಬಾಬಾ ವರ್ಪುಜರು ಅಡೆ ಮುಟ್ಟಗಲ ಏರು ಭ್ರಷ್ಟಾಚಾರಿ ಇರ್ದು ಶ್ರೇಷ್ಠಾಚಾರ ಎಲ್ಲ ಸಾಧ್ಯಚ್ಚಿ. ಏರು ವಿಕಾರೊಡ್ದು ಜನ್ಮ ಪಡೆಪಿರೋ ಅಕ್ಲಿಗೆ ಭ್ರಷ್ಟಾಚಾರ್ಯಲು ಬಂದು ಬನ್ನಡಾಪು ಐನದವರಿಂದಕ್ಕೆ ನರಕ ಬಂದು ಬಂದ್ಪೇರು. ಸ್ವರ್ಗ ಬೊಕ್ಕ ನರಕ ರಡ್ಡುಲ ಒಂಜಿ ವೇಳೆ ದುಃಖ ಇತ್ತಂಡ ಐಕ್ ಸ್ವರ್ಗ ಬಂದು ಬನ್ನಡಾಪುಜಿ. ಓಡಿ ಮುಟ್ಟ ಪೂರ್ಣ ತೆರಿಯುಣುಜಿರೋ ಅಡೆ ಮುಟ್ಟಗಲ ಉಲ್ಟಾ ಸುಲ್ಟಾ ಪ್ರಶ್ನೆ ಬಂದ್ಪೇರು. ನಿಕುಲು ತೆರಿಪೋಡಪ್ಪನು ಭಾರತ ಮಸ್ತ್ ಶ್ರೇಷ್ಠವಾದಿತ್ತನು. ಎಂಚ ಈಶ್ವರನ ಮಹಿಮೆಯ ಪರಮ ಪಾರಾದುಂಡೋ ಅಂಚನೆ ಭಾರತದ ಮಹಿಮೆಲ ಆ ಪರಮ ಪಾರಾದುಂಡು. ಭಾರತ ಎಂಚೆತ್ತನು ಆ ರೀತಿ ಏರು ಮಲ್ತಿರು ಬಾಬಾ ಆರ್ನನೆ ಮಹಿಮೇನು ಪನ್ಪೇರು. ಬಾಬನೆ ಬತ್ತದ ಜೋಕ್ಲಿನ್ ವಿಶ್ವದ ಮಾಲೀಕಾದ ಮಲ್ಪೇರು. ಮನುಷ್ಯ ಮಾತ್ರ ದುರ್ಗತಿರ್ದು ಸದ್ಗತಿರ್ಲೆ ತಂದು ಪೋಪೇರು, ಶಾಂತಿಧಾಮಗುಲೆ ತಂದು ಪೋಪೇರು. ಐಕಾದೆ ಮನುಷ್ಯರು ಪುರುಷಾರ್ಥ ಮಲ್ಪೇರು. ಐಕ್ ಅಟಲ ಸುಖ ಅಶ ಅಟಲ ಶಾಂತಿ ಅಟಲ ಪವಿತ್ರತೆ ಬಂದು ಪನಡಾಪು. ಅಲ್ಪನಿಕಲು ಸುಖೊಟ್ಲ ಒಪ್ಪರು ಶಾಂತಿಲು ಒಪ್ಪರು. ನನ್ನ ಊರಿನ ಆತ್ಮ ಶಾಂತಿಡು ಒಪ್ಪಿರು. ಹೆಚ್ಚ ಜನ್ಮನು ನಿಕುಲಿ ದಿತ್ತನವರು ಕಡಿಮೆ ಜನ್ಮನು ದೆತ್ತೊಂಡಾಕಲು ಅಟಲ ಶಾಂತಿಡು ಒಪ್ಪಿರು. ಅಕಲು ಎಂಚ ಉಮಿದ ಲೆಕ್ಕ ಬತ್ತೇರು ಒಂಜಿ ಅತ್ತಂಡ ಅರ್ಧ ಜನ್ಮ ಪಾತ್ರನ ಅಭಿನಯ ಮಾಡ್ತಿರು. ಅಂಚಿನಕ್ಲಿಗೆ ಓವಿ ಬೆಲೆ ಹೆಚ್ಚಿ ಉಮಿಲಿಗೆ ಎಂಚಿನ ಬೆಲೆ ಉಂಟು. ರಾತ್ರಿಡು ಕೊಟ್ಟನು ರಾತ್ರಿಡೆ ಸಾಯ್ತು ಹೋಗೋಣ. ಈ ಸಮಯದ ಮಸ್ತ್ ಜನ ಶಾಂತಿನ ಇಷ್ಟ ಮಾಡ್ಬೇಕು. ದಯಪಂಡ ಈ ಸಮಯದ ಗುರುಕುಲ ಶಾಂತಿಡು ಪೋಪ್ನಕ್ಲಾದುಲ್ಲೇರು. ನಿಖಲು ಮುಲ್ಪ ಸ್ವರ್ಗ ವಾಸಿಯರೇ ಬೈದರು ಸ್ವರ್ಗವಾಸಿಲಿಗೆ ಶಾಂತಿ ವಾಸಿಲು ಬಂದು ಪನ್ಪುಚೇರು. ಶಾಂತಿವಾಸಿ ಬಂದ ನಿರಾಕಾರಿ ಪ್ರಪಂಚಕ್ಕೆ ಕನ್ನಡಾಪನು ಮುಕ್ತಿ ಶಬ್ದನು ಗುರುಕುಲಿರ್ದು ಕಲ್ಪವರು. ಮಾತೆಯರು ವೈಕುಂಠ ಪುರಿಟ್ಟು ಪೋಯರಗಾದು ವ್ರತ ನಿಯಮನು ದೀವನುವರು. ಏರಾಂಡಲ ಸೈತು ಪೋನಗಲ ಸ್ವರ್ಗವಾಸಿಯರು ಬಂದು ಪನ್ಪೇರು. ಏರ್ಲ ಆಪುಚೇರು ಆಂಡ ಭಾರತವಾಸಿಲು ಸ್ವರ್ಗನೆ ಒತ್ತುನೀರು. ಭಾರತ ಸ್ವರ್ಗವಾದಿತ್ತನು ಬಂದು ಪನ್ಪೇರು. ಶಿವಬಾಬಾ ಭಾರತಡೆ ಬತ್ತದು ಸ್ವರ್ಗದ ರಚನೆ ಮಲ್ಪೇರು. ಐದವರ ಅವಶ್ಯವಾದ ಮುಲ್ಪನೆ ರಚನೆ ಮಲ್ಪೇರು. ಅಕ್ಲು ಸ್ವರ್ಗಡ ಅಂತ ಬರ್ಪುಜೀರು. ಯಾನ್ ಬರ್ಪುನೇನೆ ಸ್ವರ್ಗ ಅತ್ತ ನರಕದ ಸಂಗಮಡು ಬಂದು ಬಾಬಾ ಪನ್ಪೇರು. ಕಲ್ಪ ಕಲ್ಪದ ಸಂಗಮಡು ಬರ್ಪೇರು. ಇದಕ್ಕೆ ಅಕಲು ಯುಗೆ ಯುಗೆ ಬಂದು ಬರೆದು ಬಿಡ್ತೇರು. ಕಲ್ಪದಲ್ಲಿ ಅಕ್ಷರವನ್ನು ಮರೆತು ಬಿಡ್ತೇರು. ಇಂದು ಸಹ ಗೊಬ್ಬು ಮಲ್ತದರು ಕೂಡ ಇಂದುವೆ ಪುನರಾವರ್ತನೆ ಆಪುಂಡು. ಈ ಅಂತಿಮ ಜನ್ಮ ನಿಕ್ಲು ಬಾಬನ ಬೊಕ್ಕ ಸೃಷ್ಟಿ ಚಕ್ರವನ್ನು ತೆರೆಯುವಂದರು. ನಮ್ಮರುವರು ಎಂಚ ಸ್ಥಾಪನೆ ಆಪುಂಡು ಪನ್ಪುನೇನು ನಿಕ್ಲುತ್ತೆ ತೆರೆಯುವಂದರು. ನಿಕ್ಲು ಭಾರತವಾಸಿನ ಮಿತ್ತ ಇಡೀ ಗೊಬ್ಬು ಮಲ್ತದರು. ನಿಕ್ಲಿತ್ತೆ ಬಾಬನ ಮೂಲಕ ರಾಜಯೋಗನು ಕಲ್ಪರು. ಬಾಬನ ನೆನಪುರದೆ ರಾಜ್ಯನು ಪಡೆಪರು. ಚಿತ್ರೊಳ್ಳ ಉಂಡತ್ತೆ ಇನ್ನು ಮಾತ್ರ ಚಿತ್ರವನ್ನು ಏರು ಮಾಡ್ತೀರು. ಮಕ್ಕಳಿಗೆ ಏರು ಗುರು ಗೋಸಾಯಿಲಂತಿಜ್ಜಿ ಒಂಜು ವೇಳೆ ಗುರು ತಿನ್ನಾಂಡ ಸಹ ಗುರುನ ಕೇವಲ ಒರಿ ಶಿಷ್ಯನೇ ಒಪ್ಪಿರು. ಮಸ್ತ್ ಜನ ಒಪ್ಪಿರತ್ತೆ. ಈ ಜ್ಞಾನನು ಬಾಬನ ವಿನಃ ಬೇತೇರ್ಲ ತಿರುಪತಿ ಕೊರ ಸಾಧ್ಯಚ್ಚಿ. ಈ ನಿಖಲ ಚಿತ್ರನು ದಾತ ಮಲ್ಪದಿರಿ ಬಂದು ಮಸ್ತ್ ಜನ ಪನ್ ಕೇನುವರು. ಇನ್ನೇನು ಬಾಬನೆ ದಿವ್ಯ ದೃಶ್ಯದ ಸಾಕ್ಷಾತ್ಕಾರ ಮಲ್ಪದಿರು, ವೈಕುಂಠದ ಸಾಕ್ಷಾತ್ಕಾರ ಮಲ್ಪದಿರು. ಅಲ್ಪ ಇಂಚ ಶಾಲೆ ನಡಪುಂಡು ಆ ಭಾಷೆ ಪುಂಡು ಮಾತಲ ಸಾಕ್ಷಾತ್ಕಾರ ಮಲ್ಪದಿರು. ಜೋಕುಲು ಬಟ್ಟಿಡುಪ್ಪುನಗ ಬಾಬಾ ಮಸ್ತ್ ಖುಷಿ ಪಡೊಂದಿತ್ತರು. ಕರಾಚಿಡಿ ಕೇವಲ ನಿಖಲೆ ಪ್ರತ್ಯೇಕವಾದ ಇತ್ತರು. ಎಂಚ ಅಲ್ಪ ತಮ್ಮದೇ ರಾಜ್ಯ ಇತ್ತನು, ತಮ್ಮದೇ ಪಾತೆರ, ತಮ್ಮದೇ ರಾಜ್ಯ ಬೇತೆ ಏರ್ಲ ತೆರೆಯುಂಟ ಸಾಧ್ಯಚಿ. ಬೇರು ಕುದ ಪ್ರಸ್ತ ಬಂದು ತೆರೆಯೊಂದಿತ್ತಿರು ಮುಕುಲು. ಬಾಬಾ ತಿರುಪದಿರು ನಿಖಲು ಊರಿ ಬಾಬಾ ಬಾಬನ ಸ್ವಂತ ಅದುಲ್ಲರು. ನನ್ ಬಟ್ ಒನ್ ಊರಿ ಬಾಬನ ವಿನಃ ಬೇತೇರಲ್ಲ ನೆನಪು ಮಲ್ಪೆರಬಲ್ಲೆ. ಆ ನನ್ನುಲು ಕ್ರೈಸ್ತನೇ ತೆರೆಯೊಂದಿಪ್ಪೇರು. ಆಕಲ ವಿನಃ ಬೇತೇರಲ್ಲ ಅತ್ತು. ನಿಖಲು ತೆರೆಯೊಂದರು ಆಸ್ತಿ ಒರಿ ಬಾಬನ ಬಾಬರ್ತಿ ತಿಕ್ಕಲು. ಶಿವಬಾಬಾ ಬಿಂದು ಅದುಲ್ಲಿರು ಆರ್ಲ ಸಹ ಏರ್ನ ಮೂಲಕಾಂಡಲ ತಿರುಪವರೇ. ಪ್ರಜಾಪಿತ ಬ್ರಹ್ಮ ಅವಶ್ಯವಾದ ಮುಲ್ಪನಿಪ್ಪಿರು. ಬೇರ್ನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮಡು ಪತಿತ ಶರಡು ಪ್ರವೇಶ ಮಲ್ಪೆ ಬಂದು ಬಾಬಾ ತಿರುಪವರು. ಎರಡ ವಿಷಯ ಧಾರಣೆಗಾದ ಮುಖ್ಯ ಸರ. ಒಂಜಿ ಜ್ಞಾನನು ಎಡ್ಡೆ ಧಾರಣೆ ಮಲ್ತೊಂದು ಆತ್ಮಾಭಿಮಾನಿ ಅವಡಾಪನು. ಇದೇ ಪರಿಶ್ರಮ ಉಂಡು, ಇಂದುವೆ ಉನ್ನತ ಗುರಿಯಾದುಂಡು. ಈ ಪರಿಶ್ರಮದ್ದು ಆತ್ಮನು ಸತಪ್ರಧಾನ ಮಲ್ತೊಂಡಾಪನು. ಜಿನ್ನಾದ ನೆನಪದ ಯಾತ್ರೆ ಮಲ್ಪಡಾಪುಂಡು. ಮಾಯೆ ತಾಂಡಲ ವಿಘ್ನ ಪಾಡಾಡು ಅನ್ನ ಬಾಯಿಡು ಜ್ಞಾನದ ಉಂಗುರನ್ನು ಪಾಡೋಡಾಪುಂಡು. ಮಾಯೆ ಇದ್ದು ಬೇಜಾರಾಯಿರಬಲ್ಲಿ. ಓರಿ ಬಾಬನ ನೆನಪಡಿತ್ತಿದ್ದು ಬಿರುಗಾಳಿನ ದೂರ ಮಲ್ಪಡಾಪುಂಡು. ವರದಾನ ಸಾಧನನು ಉಪಯೋಗ ಮಲ್ತೊಂದು ಸಾಧನೆ ತಮ್ಮ ಆಧಾರವಾದ ಮಲ್ತೊನ್ನಂಚಿನ ಸಿದ್ಧಿ ಸ್ವರೂಪ ಭವ. ಪರತು ಪ್ರಪಂಚದ ಆಕರ್ಷಣಮಯ ದೃಶ್ಯ ಅಲ್ಪಕಾಲದ ಸುಖದ ಸಾಧನನು ಉಪಯೋಗ ಆತಂಡ ತೂವೊಂದು ಉಪ್ಪರೊಂದಿತ್ತಂಡ ಆ ಸಾಧನಡು ವಿವಶಾದ ಬುಡುಪರು. ಸಾಧನದ ಆಧಾರದ ಮಿತ್ತು ಸಾಧನೆ ಈ ರೀತಿದವು ಎಂಚ ಪಂಡ ಪೊಯ್ಯದ ಮಿತ್ತು ತಲಪಾಯನು ಕಟ್ಟಿನ ಕಟ್ಟಡದ ಕಟ್ಟುಲೆಕ್ಕ. ಆಯ್ನದವರ ಓವೆ ವಿನಾಶಿ ಸಾಧನದ ಆಧಾರದ ಮಿತ್ತು ಅವಿನಾಶಿ ಸಾಧನ ಪೆರವಲ್ಲಿ. ಸಾಧನ ನಿಮಿತ್ತಾತೆ ಬೊಕ್ಕ ಸಾಧನ ನಿರ್ಮಾಣದ ಆಧಾರವಾದನು. ಆಯ್ನದವರ ಸಾಧನೆಗೆ ಮಹತ್ವ ಕುರುಪರು ಬಂದಿತ್ತನ ಸಾಧನೆ ಸಿದ್ಧಿಯನ್ನು ಪ್ರಾಪ್ತಿ ಮಾಡಿಕೊಂಡು. ಸ್ಲೋಗನ್: ಓವೆ ಬಲಹೀನತೆದ ಅಂಶ ಇತ್ತನ್ನ ವಂಶನೆ ಉತ್ಪನ್ನ ಅಂಚನೆ ಪರವಶಾದ ಮಾತುಪಡ್ಕೊಂಡು. ಅವ್ಯಕ್ತ ಸೂಚನೆ: ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪು. ಬುದ್ಧಿನ ಒಂಜಿ ನೆಲೆಟ್ಟು ಸ್ಥಿರ ಮಲ್ಪುನ ವಾ ಯುಕ್ತಿ ತಿಕ್ಕದಂಡು ನೇನು ಸ್ಮೃತಿಟ್ಟು ದೀವಂಡು. ಗದ್ದೆಯರೆ ಬುಡೊರ್ಚಿ ದೇಹ ಅಂಚೆನೆ ದೇಹದ ಪ್ರಪಂಚದ್ದು ಭಿನ್ನಾದ ಮನಸ್ಸು ಬುದ್ಧಿದ ವಿಮಾನದ್ದು ಸೆಕೆಂಡ್ ಆಕಾರಿ ಅಂಚೆನೆ ನಿರಾಕಾರಿ ಸ್ಥಿತಿದ ಅನುಭವ ಮಲ್ಪಲೆ. ಬುದ್ಧಿನ ಗದ್ದೆಯರೆ ಬುಡೊರ್ಚಿ ಇಜ್ಜಿ ಬಂದಿತ್ತನ್ನ ಲಡೈಡು ಮಸ್ತ್ ಸಮಯ ವರ್ತಾಪಂಡು. ಎಂಚ ತಪಸ್ವಿಲು ಸದಾ ಆಸನದ ಮಿತ್ತು ಕುಲ್ಲೊಂದೇರು ಅವೇ ರೀತಿ ನಿಕ್ಲು ತಮ್ಮ ಏಕರಸ ಸ್ಥಿತಿದ ಆಸನದ ಮಿತ್ತು ವಿರಾಜಮಾನಾಲೆ. ಅಪಗ ಭವಿಷ್ಯ ಸಿಂಹಾಸನ ತಿಕ್ಕೊಂಡು. ಅಚ್ಚ, ಓಂ ಶಾಂತಿ.